ಕಡಲಪ್ಪೆ ಉಡಲಿಡು ಬೆನ್ನಿ ಬೆಂದೆರು ಪೋಡಿಗೆ ದಾಂತಿ ಕಡಲಪ್ಪೆ ಜೋಕುಲು ಓಡ ಒಯ್ತೆರು ರಂಪಣಿ ಬಲೆಪತ್ತಿಯರು ಬಂಗಡೆ ಭೂತಾಯಿ ಮಾಂಜಿ ಪಾಲು ಕಟ್ಟಿಯರು ಕಡಲಪ್ಪೆ ಉಡಲಿಡು ಬೆನ್ನಿ ಬೆಂದೆರು ಕಡಲಪ್ಪೆ ಜೋಕುಲು ಬಲೆ ಅಣ್ಣ ಬಲೆ ಅಕ್ಕ ಪಜ್ಜಿ ಪಜ್ಜಿ ಜೀವ ಜೀವ ಕೊಡ್ಡಾಯಿದೆ ತೊನ್ನೆ ಬಂಡಾಸು ಎಟ್ಟಿದೆ ತೊನ್ನೆ ದೊಂಡ ಬಿಚ್ಚದು ಲೆತ್ತು ಪಂಡೆರು ಸೊಂಟ ಪೊಲಿವನ ಮುಟ ದೆರ್ತು ತುಂಬಿಯರು ಕಡಲಪ್ಪೆ ಉಡಲಿಡು ಬೆನ್ನಿ ಬೆಂದೆರು ಕಡಲಪ್ಪೆ ಜೋಕುಲು ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗಿಡು ಕಡಲಪ್ಪೆ ಜೋಕುಲ್ನ ಬದುಕು ಪಂಪಿನ ವಿಚಾರವಾದ ಕೆಲವು ವಿಷಯಲೆನು ತೆರಿಯನುಗ. ನರಮಾನಿ ಪ್ರಕೃತಿ ಮಾನಾದಿನ ಬಾಲೆ ತರಮಿತ್ತು ಉಪ್ಪುನ ಬಾನ ಅವಡು ಕಾರಡಿತ ಭೂಮಿ ಅಪ್ಪೆ ಅವಡು ಪರ್ಪಿ ನೀರ ಸುದೆ ಅವಡು ನರಮಾನಿನು ತರ್ಕದು ತಾಂಗಿ ನೈಟ್ಟೆ ನರಮಾನಿ ಬದುಕು ಇನಿ ಒರಿದುಂಡು. ಭೂಮಿದ ಮಿತ್ತು ನರಮಾನಿ ಪುರಿ ಪುಟ್ಟುದು ಬತ್ತಿನ ಆ ದಿನಕುಲೆಡ್ದು ಆಯಗು ಬಾನ ಪಂಡ ಚೋತ್ಯ ನೀರು ಪಂಡ ಪೋಡಿಗೆ ಎರ್ಕದು ಬರ್ಪಿನ ಸುದೆ ಆಂಡಲ ಆವು ಆಂಡ ಬೊಬ್ಬೆ ಪಾಡುನ ಅರ್ಬು ಕಟ್ಟುನ ಕಡಲು ಪಂಡ ಓಲುದಾಂತಿನ ಪೋಡಿಗೆ ಆಯಗು ಅಂಚಾದು ಕಡಲ ಬರಿತು ಇಲ್ಲು ಕಟ್ಟದು ಕುಲ್ಲೊಡಾಂಡ ಪಾಕ ಸಮಯನೇ ಬೋಡಾಂಡ್ಗೆ ಅಂಚ ಪೋಡಿದು ಪೋಡಿದು ಕಡಲಪ್ಪೆ ಮಟ್ಟಿಲ್ಡು ಮೀಂದ ಬುಳೆ ದೆಪ್ಪೆರೆ ಪೋಯಿನ ಕಡಲಪ್ಪೆ ಜೋಕುಲೆನ ಕಥೆವೆತೆನು ಒಂತ ತೆರಿಯೋನುಗ. ಒಂಜಿ ಕಾಲೊಡು ನೀರು ಪಂಡ ಪೋಡಿ ನಗಲು ಇನಿ ಪೋಡಿಗೆ ಪಂಡ ದಾದ ಅಂದು ಗೊತ್ತು ಪಂದಿ ಲೆಕ್ಕ ಕಡಲ ಬರಿಟೆ ಬದುಕು ಕಟ್ಟದಿರು. ನಮ್ಮ ತುಳುನಾಡ ಕಡಲ ಬರಿಟೆ ಏತೋ ಸಂಸಾರಲು ಕಡಲಪ್ಪೆನೆ ನಂಬೊಂದು ಇನಿಕ್ಲ ಬದುಕೊಂದುಲ್ಲೇರು. ಆನಿದ ಕಾಲೊಡು ಒತ್ತೆ ಓಡುಡು ಕಡಲಿಗೆ ಪೋವೊಂದುತ್ತೇರು. ಇಲ್ಲದ ಪೊಂಜೋ ನಗಲು ಕಟದು ಕೊರಿನ ಕುದುಪೆ ನುಪ್ಪುದ ಪೊದಿಕೆಡೆ ಅಗಲ್ನ ಇಡೀ ದಿನತ ಬಡವು ತೆಕ್ಕೊಂದುತ್ತುಂಡು. ಅಮ್ಮೆ ಮಗೇನ ತಮ್ಮಲೆ ಅರುವತ್ತೆನ ಮೆಗ್ಗೆ ಪಲೆಯನ ಒತ್ತೆ ಓಡೊಡು ಬಲೆ ಬೀಸದು ಮೀನು ಪತೊಂದು ತಿನ ಕಾಲಾವು. ಇಲ್ಲದ ಪೊಂಜೋಲು ಕರೆಕ್ ಬತ್ತಿನ ಮೀಂದ ಬುಟ್ಟಿನ ಊರೂರು ತಿರ್ಗದು ಮಾರೊಂದು ಬರೊಂದುತ್ತೇರು. ಅವಿಡ್ದು ಬೊಕ್ಕ ಬತ್ತಿನವೇ ರಂಪಣಿ ಬಲೆತ ಪದ್ಧತಿ. ಪೋರ್ಚುಗೀಸರ ಕಾಲೊಡು ರಂಪಣಿ ಬಲತ ಪರಿಚಯ ನಮ್ಮ ತುಳುವೆರೆಗು ಆಂಡು. ಪೋರ್ಚುಗೀಸ್ ನಾವಿಕೆ ರಂಪಣ್ ಪಂಪಿನಾಯೆ ತನ್ನ ದೇಶೊಡುತ್ತಿನ ಗುಂಪುಡು ಮೀನು ಪತ್ತುನ ಪದ್ಧತಿನು ಮುಲ್ಪದ ಜನಕುಲೆಗು ತೆರಿಪಾದು ಕೊರಿಯೆಗೆ. ಒತ್ತೆ ಓಡೊಡು ಪೋವೊಂದುತ್ತಿನಗಲು ಮಲ್ಲ ಓಡ ಕಟ್ಟಿಯರು 15 ಜನ ರಂಪಣಿಗು ದಂಡು ಪಾಡಿಯರು ಸುಲೈ ಪಾಡಿಯರು ಬಚ್ಚಲು ಅಗ ಪೆರಗು ಅಂಬ ಪಾಡಿಯರು. ಈ ರಂಪಣಿ ಬಲೆಟಾತ್ರ ಕಡಲಪ್ಪೆ ಜೋಕುಲು ಮೇಯ್ನಿಲಿಕೆ ಬೇಲೆ ಕೈನಿಲಿಕೆ ಪಣವು ಪತಿಯಿರು. ರಂಪಣಿ ಬಲೆಟಾತ್ರ ಕಡಲಪ್ಪೆ ಜೋಕುಲು ಒಕ್ಕಟ್ಟಾಯಿರು. ಇನಿಕಲ ಒಕ್ಕಟ್ಟಿಗೆ ಕುಡುಂಜಿ ಪುದರೆ ನಮ್ಮ ಕಡಲಪ್ಪೆ ಜೋಕುಲುಂದು ಪಂಪಿ ಲೆಕ್ಕ ಬದುಕುದು ತೋಜಾದೇರು. ಕಾಲ ಬದಲಾಂಡು ರಟ್ಟದ ಬಲೊಟು ನಡತೊಂದುತ್ತಿನ ಕಡಲ್ದ ಬೆನ್ನಿಗೆ ಮೆಷಿನುಲು ಬತ್ತ ಬಂದರ್ ಆಂಡು ನಡು ಕಡಲಿಗೆ ಪೋದು ಮೀಂದ ಬೋಂಟೆ ಸುರು ಮಲ್ತಿರು. ಇನಿಕಾನಗ ಮೀನು ತಿನ್ಪಿನಗಲು ಜಾಸ್ತಿ ಆತೆರು ಆಂಡ ಕಡಲಿಗೆ ಮೀಂದ ಬರ ಬತ್ತಿನಕ್ಕ ಆತುಂಡು. ನಡು ಕಡಲ್ದ ಮೀಂದ ಬೋಂಟೆಡಾತ್ರ ಮೀನುಲು ಕರೆಗೆ ಬರ್ಪುಜ ಮಲ್ಲ ಮಲ್ಲ ಮೀಂದ ಬೋಟುಲೆನ ಶಬ್ದಗೂ ಆ ಬೆಚ್ಚಗೂ ಮೀನುಲು ದಿಕ್ಕು ತತ್ತದು ಪೋತ. ಅಂಚಾದು ರಂಪಣಿ ಬಲೆ ಪಾಡ್ದು ಮೀನು ಪತ್ತು ನಗಲು ಇನಿತ ದಿನೊಟು ಬಾರಿ ನಷ್ಟೊಡು ಉಲ್ಲೇರು. ಕಡಲ್ದ ಬೆನ್ನಿಗೆ ಸಂಬಂಧಪಟ್ಟಿ ಲೆಕ್ಕ ನಮ್ಮ ತುಳುನಾಡ ಕಡಲಪ್ಪೆ ಜೋಕುಲ್ನ ಮಧ್ಯಡು ಮಸ್ತ್ ನಂಬೊಲಿಕೆಲು ಉಲ್ಲ. ವರ್ಷೊಗರ ಸೋಣದ ಪುಣ್ಣಮೆ ದಾನಿ ಸಮುದ್ರ ಪೂಜೆ ಮಲ್ಪುವೆರು. ಆನಿ ಏರ್ಲ ಮೀಂದ ಬೇರಗು ಪೋಪುಜೆರು. ಪರ್ಂದು ಪೇರು ತಾರಾಯಿ ಪೂ ಕಾಸನು ಕೂಡು ಕಟ್ಟದ ಜನಕುಲೊಟ್ಟುಗು ಸೇರ್ದು ಕಡಲಪ್ಪೆಗು ಸಂದೈತ ಮಲ್ಪುವೆರು. ಅಂಚೆನೆ ಸೋಣ ತಿಂಗೊಲ್ದ ಸುರೂಟು ಉಚ್ಚಿಲದ ವಿಷ್ಣುಮೂರ್ತಿ ದೇವರೆಗು ಬೊಂಡಾಭಿಷೇಕ ಮಲ್ತದು ಒಂಜಿ ಬೊಂಡುನು ಕಡಲಿಗೆ ಪಾಡ್ದು ಕಡಲುತ್ಪತ್ತಿ ಹೆಚ್ಚಾವೊಡೊಂದು ಸುಗಿಪುವೆರು. ಈ ಬೊಂಡಾಭಿಷೇಕ ಸೋಮೇಶ್ವರದ ಸೋಮನಾಥ ದೇವರೆಗ್ಲ ಬೊಬ್ಬರಿಯಗ್ಲ ವರ್ಷಂ ಪ್ರತಿ ನಡಪುಂಡು. ಬಬ್ಬರಿಯ ಕಡಲಪ್ಪೆ ಜೋಕುಲೆಡ ಪೂಜನ ದೆತೊನ್ನ ದೈವ ಕಡಲ ಪಂಜಿ ಬಲೆಕ ಬೂರುಂಡ ಅವೆನು ಬಬ್ಬರ್ಯಗ್ ಅಡುಬಲ ಸಂದೆ ತಿಂದ್ರೆ ಬಲ್ಲಿಂದು ಪಂಪಿನ ನಂಬಿಕೆ ಉಂಡು. ಪೊಸ ಓಡೋನು ಪೊಸ ಪಟ್ಟಿ ಬಲೆ ರಂಪಣಿ ಬಲೆನು ಗಲಸೋಡ್ದು ದುಂಬು ಐಕ ಕುತ್ತಿ ಪೂಜೆನು ಮಲ್ಪುನ ಕ್ರಮ ಉಂಡು. ಅರಿತಾರಾಯಿ ಬಜಿಲು ಪೊದ್ದೊಲುದ ಎಡೆದೀದು ಬಾಮಕುಮಾರನು ಸುಗಿಪುವಿರು. ಅಂಚೆನೆ ಪೊಸ ಓಡೋಗು ತಾರಾಯಿ ದರ್ಪುನ ಕೋರಿ ಕುತ್ತುದು ಚರ್ಮ ಪಾಡುನ ಕ್ರಮಲ ಉಂಡು.
ಕಡಲಪ್ಪೆ ಜೋಕುಲು ನಂಬುನ ದೇವರಿಗೆ ಪರಕೆ ರೂಪೊಡು ಬಂಗಡೆ ಬೂತಾಯಿದ ಬಂಗಾರದ ಸರನು ಅರ್ಪಣೆ ಮಲ್ಪುವೆರು. ಮುಂಡೊಡು ಬೊಲ್ದು ನಾಮ ಉಪ್ಪುನ ಅಗೆಲ ಮೋಣೆದ ವಿಚಿತ್ರ ರೂಪದ ಗರಗಸ ಮೀನು ಬಲೆಕ್ ಬೂರುಂಡ ಅನಿಷ್ಟ ಅಂದು ಪಂಪಿನ ನಂಬಿಕೆ ಅಗಲ ಮಧ್ಯೊಡು ಉಂಡು. ಕಡಲಾಮೆ ಬಲೆಕ್ ಬೂರುಂಡ ಅವೆನು ನೀರಿಗೆ ಬುಟ್ಪಿರು. ಮಾಲ ಮೀನ್ದ ಪೂಂಡೆಲಿ ತಿಂಡ ಐತ ಒಟ್ಟುಗೆ ಗುಳಿಗ ದೈವದ ಸವಾರಿ ಉಂಡು ಒಂದು ಪಂಪೇರು. ಸುರುತ ಬಲೆಕ್ ಮಾಲ ಮೀನು ತಿಕ್ಕಂಡ ಅವೆನು ತುಂಡು ಮಲ್ತದು ಕಡಲಿಗೆ ದಕ್ಕುವೆರು. ಕೊಂತಿ ಮೀನ್ದ ಎಟ್ಟಿದ ಗುಂಪುದ ಒಟ್ಟುಗೆ ದೈವಲ್ನ ಸವಾರಿ ಪೋಪುನೊಂದು ಪಂಪಿನ ನಂಬಿಕೆ ಉಂಡು. ಒಂಜಿ ವೇಳೆ ಕೊಂತಿ ಮೀನು ತಾನಾದು ಲೈತದು ಓಡದ ಉಲೈ ಬೂರುಂಡ ಅವೆನು ತೆನ್ಕಾಯಿ ಬಡಕಾಯಿಗು ತುಂಡು ಮಲ್ತದು ದಕ್ಕುನ ಕ್ರಮ ಉಂಡು. ಎಟ್ಟಿ ಲೆಕ್ಕೊಡ್ದು ಜಾಸ್ತಿ ತಿಕ್ಕಿನ ವರ್ಷ ಸೀಕು ಸಂಕಟೋದು ಜಾಸ್ತಿ ಇಂದು ಪಂಪಿರು. ಮೀನ್ದ ಬಲೆಕ್ಲೇನು ಪರ್ತ್ ಪಾಡುನ ತೊಂದೆ ಮೀನ್ಲೇನ ಉಪದ್ರಗು ದೈವ ದೇವರಿಗೆ ಪರಕೆ ಪಂಪಿರು. ಕಡಲಿಡು ತಿಮಿಂಗಿಲದ ಪೋಡಿಗೆಗು ಮುತ್ತಪ್ಪ ದೈವಗೂ ಪರಕೆ ಪಂಪಿರು. ಮಾಲ ಮೀನ್ದ ಪೂಂಡೆಲು ಬಲೆಕ್ ಬೂರಿನ ಸಂದರ್ಭಡು ಅರುವೆ ಬಾಗಿಲ್ಡು ಗುಳಿಗ ದೈವದ ದೀಟಿಕೆದ ಬೊಲ್ಪು ತೋಜುಂಡುಗೆ. ತುಳುನಾಡದ ಕಡಲ್ದ ಮೀನುಲೆನ ಪುದರು ತೆರೆಯನುಗ ಬೂತಾಯಿ, ಬಂಗುಡೆ, ಕಾಣೆ, ಮಾಂಜಿ, ಬೊಂಡಾಸು, ಬೊಲಂಜಿರು, ಅಂಜಲು, ತಾಟೆ, ದೆಂಜಿ, ಎಟ್ಟಿ, ನಂಗು, ಇರ್ಪೆ, ಚೆನ್ನಡಕ್ಕ, ತೇಡೆ, ತೊರಕೆ, ಮದಿಮಾಲು ಮೀನು, ಕೊಡ್ಡೈ, ಕಲ್ಲೂರು, ಅಡಮೀನು, ಮುರುಮೀನು, ಕ್ಯಾವಜಿ, ಸೋಡಿ ಬಂದುಲೆ ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆ ನಿಗಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಅಂಚೆನೆ ನಿಗಲ ಅಭಿಪ್ರಾಯಲೆನು ಕಮೆಂಟ್ ಪಟ್ಟೊನ್ಲೆ ಸೊಲ್ಮೆಲು ಬಂದುಲೆ.